ಬರ್ಪಿನ ಕಾಮಿಕ್ ಮೆರ್ನ ಬಗ್ಗೆ ಪನೊಟ್ಟ ಈ ಫಿಲ್ಮ್ ಇಂಡಸ್ಟ್ರಿ ನಮ್ಮ ಹಿಂದಿನ ಮತ್ತು ಕೆಲವು ಸರ್ನೇಮ್ಸ್ ಉಪ್ಪುಂಡು, ಬಾರಿ ಸ್ಟ್ರಾಂಗ್ ಸರ್ನೇಮ್. ಅವು ಸರ್ನೇಮ್ ಇತ್ತಿನೇ ಅರ್ಧ ಸಕ್ಸಸ್ಫುಲ್. ಕಪೂರ್ಸ್, ಖಾನ್ಸ್ ಅಂಚ ಮೇರ್ಲ ಒಂಜಿ ಅಂಚಿಂದನೆ ಕಾಮಿಡಿದ ಒಂಜಿ ಸ್ಟ್ರಾಂಗೆಸ್ಟ್ ಸರ್ನೇಮ್ ಪತೊಂಬೈದಿರು. ಗೆಸ್ ಮಲ್ದಿನಕುಲ್ ಮಲ್ತುಪ್ಪೇರು, ಗೆಸ್ ಮಲ್ಪಂದಿನ ಕಲಿ ಪನೊಡ. Ladies and gentlemen, put your palms together for Vinyas Vamanjoor. Slowly slowly Rajgopal sir ನಕುಲ್ enjoy ಮಲ್ಪರೆ ಸ್ಟಾರ್ಟ್ ಮಾಡ್ತೀವಿ. ನಾನು ನನ್ನ ಉದೋದ್ದ ಮುಜಿ ಮುಜಿ ನಿಮಿಷ ಮ್ಯೂಸಿಕ್ ಅಪ್ಪ ನಂಗೆ ರಪ್ಪ ಚಾಮದ ಬರೆದು ಬರೋದು ಲಾಸ್ಟ್ ಬರ್ಪಿನ ಹೇಗೆ ಒಣಸಿ ಮಂತ್ ಬರೋದು. ವಿನ್ಯಾಸ್, ಹಾಯ್ ಹಾಯ್ ಹಾಯ್. ಬಾರಿ ಪೊರ್ಲುಡು. ಆಯ್ ಆಯ್ ಮನ್ಯ ಹಾಯ್. ಹಾಯ್ ಹಾಯ್. ಅಂತ ಇಕೋರ ಡೌಟ್ ಆಡು ಎಂಚ ರೆಡಿ ಆತಾರ ಬಂದಾಗ 25 ತಿಂಗಳ ರಪ್ಪ ನೆಟ್ಟನೆ ಮದ್ಮೆ ಪೋಲಿ. ಪಂಡ 25 ಕೊರೊಂದಿಲ್ಲ ಅಂತ ನಮ್ಮ ಐಕ್ ತಕ್ಕ ರೆಡಿ ಹೋಗ್ಚ. ಆ ಅಂಚ. ಒಕ್ಕ ಈರ್ ಮೈಕ ಬಂದಿನ ಈ ನಮ್ನೆ ರೆಡಿ ಆಗಿ ಕೊಟ್ಟು ಏತ ಸ್ಯಾಂಕ್ಷನ್ ಆಪುಂಡು ಈ ನಮ್ನೆ. ಟ್ರೋಫಿ ದಾತ ಜಾನ್. ಈಗ ಒಂಜಿ ಡೌಟ್ ಮಾತ್ರ. ಕೇನ್ ಕೇನ್. ಅದು ಯಾನ್ ಪದ್ಯ ಪಂಡ್ರೆ ಬೈದಿನ, ಸ್ಟ್ಯಾಂಡ್ ಅಪ್ ಕಾಮಿಡಿಗೆ ಬೈದಿನ, ಯಾನ್ ಸುಳ್ಳು ಮಾಡ್ಬಿಡು ಈ ನಮ್ನೆ ಈ ಈ ಇಂಚ ನಡು. ನಮಗ್ ಈ ತಿಕ್ಕಿದಿನ ಮಲ್ಲ ಯಾನು ಒರಿಗೆ ಕತ್ತಲೆ ರೂಮ್ ಬಾತಿರ್ನೆ ಇದು ತಿಕ್ಕಿದಿನ ಅಂತ ನೋಡಿ ಹೆಂಗಾದ್ರೆ ಮೈಕ ಬಿಡ್ತೆ ಯಾನ್ ನೀವೇಂದು ವೈಟ್. ಅಡ 5 ನಿಮಿಷ ಕೊಡ್ತೀನಿ, ಅವು ಒಂಜಿ ಸಮಸ್ಯೆ ಮಾರ. 5 ನಿಮಿಷ ಜಾಸ್ತಿ ಬಾತಿರಲಿ. ಅವು ಆಪುಜಿ. ಆ, ಆ. ಹಾ, ಬೊಕ ಅವು ಕುತಿಕನ್ ಬೊಕ ಅವನ. ಅವು ಅವು ಅವು. ಇದಕ್ಕೆ ಏತ್ಲ ಬಾತಿರಲಿ ಎಂಗುಲ್ ನೆಟ್ಟ ಹೋದ್ ದಯನಾಡ್ ಐಸ್ ಕ್ರೀಮ್ ತಿಂದು ಬರ್ಪ ಇರೇ ಮಾತ್ರ ತಿಕ್ಕಂದು ಇದಕ್ಕೆ ಅವು ಕಪ್ಪೆ ಬೊಕ ಬಾಕಿ. ಅವು. ರೆಡಿ ವಿನ್ಯಾಸ್? ಎಸ್. ಈ ಪೊರ್ಲು ರೆಡಿ ಆತಿನ ಪಂಚಸ್ ಗೇಟ್ ಪೊರ್ಲು ಪುಂಡುಗ. Audience, let's have it, round of applause for Vinyas Vamanjoor. ನಮಸ್ಕಾರ ಮಾತಾಡಿಲ್ಲ, ನಮಸ್ಕಾರ ಉಳ್ಳರತ ಜೈಚರತ ನಮಸ್ಕಾರ. ಹಾ ಸಚನ ನಮಸ್ಕಾರ, ಭೋಜನ ನಮಸ್ಕಾರ. ಅಡ್ಡ ಬೂರುಂಡೆ ಐದು ಇನ್ನು ನಮ್ಮೊಟ್ಟು ಒಂಜಿ ಕುಡ್ಲದ ಸ್ಟ್ಯಾಂಡ್ ಅಪ್ ಕಾಮಿಡಿದ ಪಿತಾಮಲ ಬತ್ತ ಸೇರೊಂದಿರು ಅರ್ಪಿತಣ್ಣ ನಮಸ್ಕಾರ. ಶುರು ಮಾಡ್ಕೊಳ್ಳಿ ಅಂತ. ಎಸ್, ಯಾರು ಬಾರಿ ಬಲ್ಲ ಒಂಜಿ ಮಂಡೆ ಚಡುಗ್ಲೆ ಒಂಜಿ 25 ಎತ್ತ ಮಂಡೆ ಚೆನ್ನ ತರಟು ತಿರ್ಗೊಂದುಂಡು ದಾ ಸಾರಿ 25 ಬಗೆತ ಮಂಡೆ ವೆಚ್ಚನ್ನ ತರಟು ತಿರ್ಗೋಂದುಂಡು. ಮಂಡೆ ವೆಚ್ಚ ದಾಲಜಿ, ಮಂಡೆ ವೆಚ್ಚ ದಾಲಜಿ ಒಂಜಿ ಎನ್ನ ಲವ್ ಕಟ್ಟಾತ ನಾತಿ ಎನ್ನ ಲವ್ ಕಟ್ಟಾತ. ಈ ಲವ್ ಕಟ್ಟಾತಿನಂಡಲ ಮಂಡೆ ವೆಚ್ಚಜ್ಜಿ ಆಂಡ ಕಟ್ಟಾತಿನ ವಿಷಯ ಉಂಡತಿ ಬಾರಿ ಮಲ್ಲ ಮಂಡೆ ವೆಚ್ಚ ಮಾರೆ. ಯಾನೊಂಜಿ ಆಂಟಿನ ವಿಷಯ ದಿಗಿದು ಬಿಡ್ತೀನಿ. ಆಂಟಿನ ವಿಷಯ ವಿಷಯದಲ್ಲ ಮಲ್ಲಜ್ಜಿ ದೆನಿಪುನ ಚಿತ್ತ ವಿಷಯ ಇಚ್ಚಿದುಲಿ ಪಾಪ ಆಂಟಿ ಒಂಜಿ ಬಸ್ಸಾಗ ಚಂಡಿ ಅವನು ನಿಂತಿರು. ನನ್ನ ಚಂಡಿ ಆಪಿನಿ ಒಚ್ಚಿ ನನ್ನ ಇಲ್ಲ ಮುಟ್ಟ ಎಣ್ಣ ಗಾಡಿಡು ಗುಡ್ಕ ಬಂದಿ ಅನ್ನರನಿ ಎಣ್ಣ ಗಾಡಿಡು ಗುಳ್ಳ ಇನ್ ಮಾರೆ ತುಲೆ ಐಕ್ಯ ಬಂಪಿ ನಮ್ಮ ಎಪ್ಪಲ ಎಡ್ಡಾನ ಬರ ಬೋರ ಬಳಿ ಅಂತ ಐಕ್ಕಿ ಆತು ಬಕ್ಕ ಎರ ಮೂಜಿ ಕಾತೆ ಐತ ಫೋಟೋ ತೆಗೆದು ಪ್ರೀತಿಗೆ ಪ್ರಾಯದ ಅಗತ್ಯ ಬಂದು ದೆತ್ತು ಸೋಷಿಯಲ್ ಮೀಡಿಯಾ ಎಂಕ್ ದಾಯನ್ನೆಲ್ಲ ಗುಲ್ಲಾದಂತ ಆತುಂಡು. ಐತಲ್ಲ ನುಡಿ ಬ್ಯಾಂಕ್ ತಕ್ಕಲ ಕಿರ್ಕಿರಿ ಮಾರೆ ಗಟ್ಟಿ ಗಟ್ಟಿ ಕಾಲ್ ಮಂತದ್ದು ಇರೆಗೂ ಲೋನ್ ಬೋಟ ಇರೆಗೆ ಇಲ್ಲಿ ಕಟ್ಟರ ಲೋನ್ ಬೋಡ ಮುರಣಿ ಬೆಚ್ಚಾಡಿ ದಾಲ ಹೋಗಿ ಸತ್ತ ಹೋಗಿ ಬ್ಯಾಂಕ್ ಹೋಗಿ ರಡ್ಡನೇ ಇರ್ಲಿ ಲೇ ನಿಖಿಲ ಬ್ಯಾಂಕ್ ಮೂರು ಬಾಡಿಗೆ ಬಿಲ್ಡಿಂಗ್ ಡಿಪ್ಪುನು ಸುರು ನಿಖಿಲ ಒಂದು ಲೋನ್ చెప్పి ನಿಖಿಲ ಬ್ಯಾಂಕ್ ಕಟ್ಟಿ ಒಕ್ಕ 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 ಎಲ್ಲಿ ಇಲ್ಲಿ ಕಟ್ಟರ ಲೋನ್ ಕೊಡ್ಲಿ ಬನ್ನಿ ಬೆಚ್ಚಾಡಿ ದಾಲ ಬನ್ನಿ ಐಕ ಆ ಮ್ಯಾನೇಜರ್ ದೆತ್ತು ಬೈಕ್ ಬನ್ನಿ ಮಾರೆ ಅತಿರೇಕ ಬ್ಯಾಂಕ್ ಅಕೌಂಟ್ ದಾಲ ಅಗತ್ಯ ಹೆಚ್ಚಿ ತ್ಯಾಗಿ ಕೆಂಡ ತ್ಯಾಗಿ ಅತ್ತ ಐಡಿ ಪುಣೆ 28 ರೂಪಾಯಿ ಅಕ್ಕ ಐನೂರಿಗೆ ಇಲ್ಲದ ಚಾತ ಮುಟ್ಟ ಡಬ್ಬ ಇಲ್ಲ ದಿವಳಿ ಎಂಚಿನ ಅವಸ್ಥೆ ಮಾರೆ. ಅಂಚನೆ ಕಾಸಾಯಿನప్పుడు ಗೆಂಪು ಸೇರಿ ಸಚನ ಇತ್ತ ದೂಳೆ ಏರ್ಲ ಕಾಸಾಯಿನప్పుడు ಪನ್ಪೇರೆ ಇರ್ಲ ಇಂಡು ಇದು ಕಾಸಾತುಂದು ಇರ್ಲ ಪನ್ಪೇರಕ ಇಜ್ಜದೆ ಸಮ ಇರ್ಲಕ್ಕನೆ ಇರ್ಲ ಪನ್ಪುಜ ಅದು ಯಾನೊಂಜಿ ಜಸ್ಟ್ ಬನ್ನಿ ಇದೇ ಒಂದು ಉದಾಹರಣೆ ಕೊಟ್ಕೊಂಡು ಮೂರೊಂಜಿ 10 ಜನ ಕೈಕಾರ ಹಾಕೊಂಡು ತ್ಯಾಗಿ ಮಾತ 25 ಪ್ರಭಾವ ಕೂಡ ಕೇನ ಪನ್ಪುನ ಅದು ಎಲ್ಲೇ ಹೆಚ್ಚಿನ ಒಳ್ಳೆ ಎರೆಗೆ ದಿಕ್ಕಿನ ಲಾಭಡು ಮನಸ್ಸುಂಡು 25 ಕೋಣೊಂದು ಬೋನಗ ಅವ್ರು ಪೂಜೆ ಅವನ್ ಪೂಜೆ ಅವು ಸರಿಯಾಗಿ ಅಂಚ ಮಂಡೆ ವೆಚ್ಚಾಣಗೆ ಒಂದೊಂದೇ ಬರ್ಪೈ ಯಾವ ಬರಿತಿಲ್ಲದಾರ್ಲ ಸೇರಿ ಒಂದೊಂದೇ ಬರ್ಪಿ ಆರ್ ಪರ್ನಾಗ ಕೆಲವೊಂದು ಎಡ್ಡು ವಿಷಯ ಬಂತು ಅರೆಗೆ ಮದುವೆ ಆಯ್ತು ಆರ್ ಪನ್ಪಿನಿ ಈ ಮದುವೆ ಪಂಡ ಒಂಜಿ ಕಪ್ಪು ಸಿಕ್ಕಿಲ್ಲ ಅರೆಗೆ ಇಂದೆ ತುಳೆ ಉಳೆ ಕುಂದಿನ ಏ ಪೊರ ಪಿದೆ ಬತ್ತು ಜಿ ಬತ್ತು ಜಿ ಬತ್ತು ಜಿ ಬಂದ ಪುಳಿಗೆ ಅವೇ ಪಿದೆ ಏ ಪೊರ ಉಳೆ ಗೋಯ್ಜಿ ಪೋಯ್ಜಿ ಪೋಯ್ಜಿ ಬಂದ ಪುಳಿಗೆ ಪಾಪ ಅಲ್ಲಲ್ಲ ಸಿಚುವೇಶನ್ ದಾಲ ಮಂಪ್ಲ ಕೆಜ್ಜಿ ಅವೇ ಬೊಡೆದಿ ಬಂಪುನ ಬೊಡೆದಿ ಬಂಪಿನ ಒಂಜಿ ಬಂದ ಎತ್ತಿಲಕ್ಕ ದೋಸೆಗೆ ಕಡೆ ದೀಪತಿ ಮೂಜಿ ದಿನ ಶೋಕು ಮನದಾನಿ ಗುಳ್ಳೆಗೆ ಅವು ಪುಳಿಗೆ ಲಕ್ಕ ತಂದು ಸುಕೊಂಡ ಅವೇ ಕಂಡನಿ ಕಂಡನಿ ಪಂಪಿನ ಒಂಜಿ ನಾಯದ ಕಿನ್ನಿ ತಿಲಕಕ್ಕೆ ನಾಯದ ಕಿನ್ನಿ ತುಳಿ ನಾಯದ ಕಿನ್ನಿ ಚುರು ಚುರುಕು ನಮಕ್ ಬಾರಿ ಪೊರ್ಲು ಅವು ಮಕ್ಕಳೇ ಪೊರ್ಲು ನಂಗೆ ಅವೇ ಒಂದೇ ನಾವು ಅಡಿಗೆ ಲಗ್ನ ಓ ಅಂಚು ಓ ಗುರ್ರೆ ಬಕನೇರ ಕಂಡ ನೀ ಕೊಂಡ ಪಂದು ಸುಖೇಜ್ ಅಂತ ಒಂದು ಸುಖೇಜ್ ಒಡೆ ಒಡೆ ಎತ್ತಿನ ಮಂಡ ಇದು ಈ ದುಮ್ಮುದ ಒಂದು ಪಾತ್ರ ಬಂತಿ ಮನೆ ಕಟ್ಟಿ ನೋಡು ಮದುವೆ ಆಗಿ ನೋಡು. ಆಕ್ಚುಲಿ ಅప్పుడు ಕರೆಕ್ಟೇ ಬಂತೀನಿ ಅప్పుడు ಸಿಚುವೇಶನ್ ಮುಂದೆ ಬಂತೀನಿ ನಿಕ್ಕಳು ಬಂಗಾರು ಅಮ್ಮ ನಿಕ್ಕಳು ಆಗಿ ನಿಲ್ಲೇ ಗೊತ್ತಾ ಮುಂದೆ ಬಂತೀನಿ ನಮ್ಮ ಇನಿ ನಮ್ಮ ತಿಂಕ್ ಬಂದ ಒಡೆ ಉಂಟು ಅಂದ್ಕೊಂಡ ಒಡೆ ತಿಂಕ್ ಸೈತೆ ಓದು ಒಡೆ ಉಂಟು ಅಂದ್ಕೊಂಡ ಇದಕ್ಕೆ ಒಂದು ಪ್ರಾಡಕ್ಟ್ ಒಂಜಿ ಪ್ರಾಡಕ್ಟ್ ಐತೆ ನಮಕ್ ಅಡ್ವರ್ಟೈಸ್ಮೆಂಟ್ ಬಂದು ಕೊಡ್ತೀರಿ ಒಂದು ಪ್ರಾಡಕ್ಟ್ ಇಂದ ಜೊತೆ ಜಡ್ಡೆ ಆಗುದು ಅಣ್ಣ ನಮ್ಮ ಜೊತೆ ಜಾತಿ ನಮ್ಮ ವೀಡಿಯೋ ಮುಡ್ಕು ಅಡೆ ಈ ಮಾಲದ ವಿಷಯ ಅಡ್ಡುಲೆಗೆ ಐಟು ಬರೆದಿತ್ತು ನಿನ್ನ ಜೊತೆ వచ్చి ಇಲ್ಲೇ ಎಡ್ಡತ್ತ ಒಂದು ಆಂಡಲ ನಮಗೂ ದೆತೊನಾಯಿನೆ ಮಾರೆ ಕೂಡ ಪಾರ್ಕಿನ ಮಾತ ಪಾರ್ಕಿನಿ ಕೂಡ ಪಡ್ಡ ಇಲ್ಲಕ ಬಂತು ಅತ್ತೆ ಎಂಕುಲು ದತ್ತ ಕೈಟ್ ಬರ್ಪುನು ಅವು ಕುಲೇತ ಬಂದಿಗೆ ದತ್ತ ಕೈಟ್ ಪಟ್ನ ಏರ ಮಾಡಿ ಪಂತೆರಂದತಿ ದತ್ತ ಕೈಟ್ ಪರ್ನ ಕುಲೆ ಕಂದು ಆಂಡ ಪರ್ದು ಮಾಲುನು ಕುಲೆ ಕೋಟೆ ಉಂಟ ತುಳೆಗೆ ಕೋಟೆ ಉಂಟ ಅವೇ ಯಾ ಬಂಡ ಪರ್ಪ ಅಂಡ ಅಂಚ ಪರ್ನಾಗೆ ಕೆಲವೊಂದು ವಿಷಯ ಬಂತು ಪರ್ಪಿನಿ ಬಂಡ ಆರು ಟೆನ್ಷನ್ ಬರ್ಪ ಪಂಡ ಅರೆಗೆ ಮದುವೆ ಆಗ್ತದೆ ಅಂಡ ಜೋಕುಡಿಚ್ಚಿ ಅಂಚ ಮುರಣಿ ಅವೆಲ್ಲ ಕೇಂದ್ರ ಒಂಜಿ ಬಲ್ಮೇದಾರ್ ನಾಡೆ ಪೋಯೆ ಒಡೆ ಬಲ್ಮೇದಾರ್ ನಾಡೆ ಬಲ್ಮೇದಾರ್ ಬಂಡಿರಿ ಬಲ್ಮೆ ಮಾತು ತೂದು ಬಂಡಿರಿ ಆ ಈ ನನ್ನ ಒರಿ ಮಲ್ಪರ ಗೋಚಮ್ಮ ಬಂಡಿರಿ ಅಂಚ ಬಗೆ ಹಂಗೆ ಬಗೆ ಏತು ಜನ ಮಲ್ಪುಡಿ ಮೇಲೆ ಬಲ್ಮೇದಾರ್ ಒಂಜಿ ಬೆಟ್ಟು ಬೂರ್ದು ಒಲ್ಪಾರ್ದು ಮಾತ ಬೂರ್ದು ಮಾತ ಎಂಕೆ ಗೊತ್ತು ಮಾರೆ ಆದಕ್ಕೆ ಮಂಡೆ ಮಾರಿ ಅತುಂಟು ಬಕ್ಕ ಈಗ ಮಂಡೆ ಹೆಚ್ಚಾಗಿ ಕೊಟ್ಟಿದ್ದು ಅದನ್ನು ರೊಪ್ಪ ಇಂಗ್ಲೀಷ್ ಜಂಪತಿ ಒರಿ ಮಾಡ್ಕೊಡ್ಚಿ ಬಂದು